ये देख रस्टेड के ಅಸ್ತದೊಂಜಿ ಅವಸ್ಥೆಗೆ ಎಂಡ ಪೂರಾ ಚಂಡಿ ಅದು ಬನ್ನಿ ಈ ಪ್ಯಾಡ್ ಬಲ್ಲ ಈ ನೆಟ್ ಪ್ಲೇನ್ ಅಂತ ಹೇಳ್ಬೇಕಾದ್ರೆ ಆ ಸೈಡ್ ಬಿಸ್ನೆಸ್ ಒಂದು welcome back guys. ಇನಿ ನಮ್ಮ ಲಾಸ್ಟ್ ಜಾತ್ರೆ ಒಂದನ ಜಾತ್ರೆಗೆ ಬೈದ ಸ್ವಲ್ಪ ಫುಲ್ ಫೈನಲ್ ಜಾತ್ರೆ. ಫೈನಲ್ ಜಾತ್ರೆ ಇಲ್ಲೇ ಜನದಲ್ಲೇ ಮೂಲು ತಾಂಡನೆ ಹೋದಲ್ಲೇ ಜನ ಸಾಗರ ಮಟ್ರಸ್ ಜನ ಉಂಟು. ಆಮೇಲೆ ಬರ್ತೀನಿ ಇದೇ ಮುಟ್ಟ ಎಂಕಲ ಒಂಜಿ ಒಂಜಿ ಕಿಲೋಮೀಟರ್ ನಡ್ತಂದು ಬತ್ತ ಮುಲ್ಪಾರ್ದು ಅಂದ ಮಾರ್ರೆ ಎಂಕಲಿಗೆ ಇಂಪ್ಲುಯೆನ್ಸ್ ಇಜ್ಜಂದ ಅಂಚ ಅದು ಕೊಂಡು. ಹಾಯ್ ಗಾಯ್ಸ್, ನಮಸ್ಕಾರ. ಇದೇ എന്നೊಟ್ಟಿಗೆ ಇತ್ತೆ ಪವಿತ್ರ ಉಳ್ಳೇರು ಪವಿತ್ರ ಮೆಗ್ಗಿ ಉಳ್ಳೆ എന്നೊಟ್ಟಿಗೆ ದಿಕ್ಸ್ತೆ ಇನಿ ಗೊತ್ತಿದೆ ಅದ ನಮ್ಮ ಬ್ಲಾಗ್ ಬಂಡ ತೂಕದಲ್ಲ ಟ್ರೈ ಅನ್ಪುಗ ಉಪ್ಪಾಟ್ ನಂಬರ್ ಒಂಜಿ ಪೇಂಟ್ ಹಾಕಿದ ಎಂಕಲ್ ಲೆಪ್ಪರೆ ಇಜ್ಜ ಮಾರ್ರೆ. ಹಾ? ಪೇಂಟ್ ಹಾಕದ ನೇ ಗೈಸ್ ದುಲೆ ಕಾರ್ ಬರೋದಲ್ಲಿ ಗೈಸ್ 300 ರೂಪಾಯಿದ ಕೋಟೆಗೆ ಎಂದು 300 ರೂಪಾಯಿದ ಕೋಟೆ ಒಟ್ಟ ಒಟ್ಟ 300 ರೂಪಾಯಿ. जब लिया तो ಜಬ್ಬತ್ತಿ इससे पानी अंदर आ जाए तो क्या करें? क्या करे? फिर क्या 300 बोलते हैं. ये देख रस्टेड के ये देख देख इसमें क्या हुआ करते, ये देख मूवमेंट नहीं इसकी, देख फंस गया. ऐसे ऐसे नहीं करने का ना. सॉरी. फ्री फ्री में फ्री में. हेलो, हम इधर का आदमी है. किधर का आदमी है? थोड़ा जमान की बात कर. जमान के संभाल जमान के जमान के पन्ना जमाने के जमाने के अरे अब तक है नहीं था. हाँ मालूम नहीं बोल दुख नहीं थोड़ा बाद में देखो. अरे दूसरे का हमको बेचते हैं. बोला ए जो दूर में ನಮ್ಮ ಚಾನಲ್ ಉಂಟು ಯೂಟ್ಯೂಬ್. ಚೆನ್ನ ನತ್ತುವೆ ಚಲ. ಹಾಯ್ ಗಾಯ್ಸ್, ಇತ್ತೆ ನಮ್ಮೊಟ್ಟಿಗೆ ಒಂಜಿ ಆರುಲ್ಲ ಆನ ಪುದರ್ ಗೊತ್ತು ಎಂಕೆ ಎಂಚ ಕೇನ್ ಏನ ಪುದರ್ ಎಂಚ ಸರ್? ಚರಣ್ ರಾಜ್. ಚರಣ್ ರಾಜ್ ಪಂಡ ಆನ ಪುದರ್. ಈ ರೀತಿ ಮೂಲು ಜಾತ್ರೆಗೆ ಬೈತಾರೆ. ಈ ಮೂಲು ದಾಯ ತಿಂದಾರೆ ಫಸ್ಟ್ ಬರ್ತದೆ. ಫಸ್ಟ್ ಬತ್ತಿಲಕ ನಂಜಿ ಮುಲ್ಪ ತಿನ್ಮೈ ಕೃಷ್ಣ ಉಂಟು ಮುಲ್ಪನೆ ಎದುರು. ಅಂದೆ ಅಂದೆ. ಅವು ಒಂಜಿ ಬಾರಿ ಸೋಗದ ಚರ್ಮುರಿ. ಅಂದೆ. ಅಂಚ ಅಲ್ಪರ್ದೊಂಜಿ ತಿನ್ಮೈ ಪೊಟೆಟೊ ಇಷ್ಟ ತಿನ್ನ. ಅಂದೆ. ಕಲ್ಪ ಲಾಸ್ಟ್ ಒಂಜಿ ಗೋಲಿ ಸೋಡಾ ಅಂದು ನಮ್ಮ ಲೈಮ್ ಸೋಡಾ ಬೊಕ್ಕ ಐಸ್ ಗೋಲ. ಅಂದೆ ಅಂದೆ ಅಂದೆ. ಬಾರಿ ಸೋಕಿದಂತು, ಸೂಪರ್ ಟೇಸ್ಟ್. ಬರ್ಸದ ಬರೋದುಂಡು ಈ ದಾದ. ಅಸ್ತದೊಂಜಿ ಅವಸ್ಥೆಗೆ ಎಂಡ ಪೂರಾ ಚಂಡಿ ಅದು ಪೋಂದುಲ್ಲ. ಈ ನನ್ನ ಪೋಪುನಿ. ಇಜ್ಜಿ ನನ್ನ ಪೋಪಿನಿ. ತಿನ್ಪ. ಕೋರಿದ ಕೋರಿದ ಏಲಮ್ಮ. ನಾನು ತಿನ್ನೆ ಉಂಟಾ ಇರಿಗೆ? ಇಜ್ಜಿ, ನಾನು ಲಾಸ್ಟ್ ಚರ್ಮುರಿ ತಿನ್ನ ಉಂಟು. ಕೂಡ ಚರ್ಮುರಿ. ಬೀರ ಚರ್ಮುರಿ. ಫೇಮಸ್. ಹಾಯ್ ಗಾಯ್ಸ್, ಇತ್ತೆ ವಾರಿ ಚರ್ಮುರಿ ಪೋಯಕ್ಕೆ ನಮಗೆ ಟ್ರೈ ಅನ್ಬೋದು ಚರ್ಮುರಿ. ಹಾಯ್, ಟೆನ್ಷನ್ ಇಲ್ಲ. ಹಾ, ಹುಷಾರ್ಲೆ. ಎಂಚ ಇತ್ತೆ ಬರ್ಸ ಬೈತುಂಡು, ಇತ್ತೆ ಬಿಸ್ನೆಸ್ ಡೌನ್ ಉಂಡ ಅಲ್ಲ ಬರೋಣ ಕಸ್ಟಮರ್? ಕೋಡೆ ಡೌನ್ ಇರ್ತದೆ. ಇನಿ- ತೊಂದ್ರೆ ಇತ್ತು. ನೀ ತೊಂದರೆ ಇಜ್ಜ ಇನ್ನೆಂಚ ಬರ್ಸ ಉಂಡ ಇಜ್ಜ? ಬರ್ಸಲೆ ಬರೋದುಂಟು. ಅಂದ ಅಣ್ಣ ಬಿಸ್ನೆಸ್ ಏನ ಸಾಲ್ದ ಪೂರ ಎಂಚ? ಚಿನ್ಮಯ್. ಚಿನ್ಮೆ ಚಿನ್ಮೆ ಪೊಟ್ಯಾಟೊ ಟ್ವಿಸ್ಟರ್. ಬೊಕ ಚಿನ್ಮಯ್ ಚಾರ್ಪುರಿ. ಹಾ, ಅವನ್ ತಪ್ಪಲ್ಲಿ. Thank you aunty. ಅದೇ ತುಲಿ ಅವರಿಗೆ ಬಲ್ಲು ಬೋಟಿಗೆ ಬಲ್ದಿತ್ತಾನೆ ಅವರಿಗೆ. ಏ ಒಂದು ಶಾರ್ಟ್ ಮಾಡಿ ಅಣ್ಣ ಬಲ್ಲಿದ. ಬನ್ನಿ, ಈ ಈ ಪ್ಯಾಡ್ ಬಲ್ಲ ಇದಪ್ಪನೆ. ಬನ್ನಿ, ಈ ಪ್ಯಾಡ್ ಬಲ್ಲ ಇದಪ್ಪನೆ. ಇದು ಚರ್ಮುರಿ ಶಾಪ್, ಕೋರಿ ಶಾಪ್ ಆಗ್ತದೆ. ಬಲೆ ಬಲೆ ಚರ್ಮುರಿ ಚರ್ಮುರಿ ಬಲೆ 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 ಬಲೆ. ಹಾ ದನಿ ಬಲೆ ಬಲೆ ದನಿ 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 ದನಿ. ಇಲ್ಲಿ ಚರ್ಮುರಿದ ದಾತ ಸ್ಪೆಷಲ್ ನಿಕ್ಕಿಲ್ಲ ಬೇರೆ ಚರ್ಮುರಿ. ಚರ್ಮುರಿದ ಅವೇ ಚರ್ಮುರಿ ಚರ್ಮುರಿ ಸ್ಪೆಷಲ್ ಹಿಂಗ ಸ್ಪೆಷಲ್ ಚರ್ಮುರಿ. ಚರ್ಮುರಿ ಚಿನ್ಮೈ ಪೊಟೊಟೊ ಟೀಸ್ಟರ್. ಗಂಟೆ ರೋ ಜಾಸ್ತಿ ಟೇಸ್ಟಿ. ಕಸ್ಟಮರ್ ಸ್ಟಾರ್ಟ್ ಮಾಡ್ತೀನಿ ನೆಟ್. ಆ ಚರ್ಮುರಿ ಲೋಕಾವನಿಗೆ ಸೆಕೆಂಡ್ ಬ್ರಾಂಚ್. ಸೆಕೆಂಡ್ ಬ್ರಾಂಚ್ ಅಷ್ಟೇ ಸೆಕೆಂಡ್ ಸೆಕೆಂಡ್ ಬ್ರಾಂಚ್. ಓಕೆ, ನೀ ಕಸ್ಟಮರ್ ಎಂಚುಲ್ಲೇರು? ತೊಂದರೆ ಕೋಡೆ ಮಾತ್ರ ಒಂತೆ ಲೈಟ್. ಬರ್ಸ ಬದಿತ್ತು ಅಂಚ ಲೈಟ್ ಪೋಣೆ ಇನಿ ತೊಂದರೆ ಇತ್ತು. ಶಾಪ್ ಉಂಡು ಚರ್ಮುರಿದ ಎಂಚ ಕಾಂಪಿಟೇಷನ್ ಮಸ್ತ್ ಉಂಡಾ? ಕಾಂಪಿಟೇಷನ್ ದಾಲ ಮಾತೆ ಲಕ್ ಲಕ್ ಎಲ್ಲ ಬಜೆಟ್. ಶಾಪ್ ಉಂಡು ಚರ್ಮುರಿದ? ಅರ್ರೆಲ್ ಮಾಡ್ಲಿ, ಅರ್ರೆಲ್ ಮಾಡ್ಲಿ. ಏತ್? ಪತ್ತು ಶಾಪ್. ಚರ್ಮುರಿ ಜಾಸ್ತಿ ಆಗೋದು. ಫೇಮಸ್ ಶಾಪ್, ಫೇಮಸ್ ಜಾಸ್ತಿ. ಸ್ವಲ್ಪ ಸೇಲ್ ಜಾಸ್ತಿ, ಫ್ಯಾನ್ಸಿ ಇಲ್ಲ ಚರ್ಮುರಿ ಟ್ವಿಸ್ಟರ್. ಈ ನೆಟ್ ಪ್ಲೇನ್ ಅಂತ ಬೇಕಲ್ಲ, ಸೈಡ್ ಬಿಸ್ನೆಸ್ ಉಂಟು? ಇನ್ನು ಸೈಡ್ ಬಿಸ್ನೆಸ್ ನಾಲೆಜ್ ಎಲ್ಲ ಮೂವಿ ಬರೋಲ್ಲ, ಹೊಸ ಮೂವಿ ಬರೋದು. ತುಳು, ಕನ್ನಡ? ಕನ್ನಡ ಮೂವಿ. ಕನ್ನಡ. ಹೆಜ್ಜಾರು ಒಂದು. ಅದೇ. ಹೆಜ್ಜಾರು movie. Okay okay K S Ramji direction, Poornachandra Tejas production. ಅಲ್ಲಲ್ಲಿ ಅವತ್ತು ರೀಲ್ಸ್ ಆವಡ ಆಗ್ತದಲ್ಲ? ರೀಲ್ಸ್ ಪೂರ ಬೈದ್ರು, ರಡ್ಡು ಸಾಂಗ್ ರೀಲ್ಸ್ ಓಪನ್. Reels ಬೈದ್ರಾ? ಟ್ರೈಲರ್ ರಿಲೀಸ್ ಆವಡ ಸಾಂಗ್, ರಡ್ಡು ಸಾಂಗ್ ರಿಲೀಸ್. ಫುಟ್ಬಾಲ್. ತೋಪಲೆ ತೋಪಲೆ. ಜಾಸ್ತಿ ಅಲ್ಲ. ಅಂದ್ರೆ ಏಪ ಬರ್ರಿ ಅವು. ಅವು ಗೊತ್ತಿದೆ, ಅದು ಚಿತ್ರದಲ್ಲಿ song release ಆಗ್ತದೆ. ಮಕ್ಕಳು ಏರ್ಲತ್ತು ನಮ್ಮ ಊರ್ದಕ್ಲೆ ಕೆಲವು ಆರ್ಟಿಸ್ಟ್ ಆಗ್ಲಿ ರೈಟ್, ನಮ್ಮ ಊರ್ದಕ್ಲೆ ಆರ್ಟಿಸ್ಟ್ ಆಗ್ಲಿ, ಬ್ಯಾಂಗ್ಳೂರ್ ದಕ್ಲೆ ಅಲ್ಲ. ಸಾಧಾರಣ ಒಂಜಿ ಮೂಜರೆ ಕೋಟಿ ಬಜೆಟ್ ಫಿಲ್ಮ್ ಅವು. ಅಂಚ ಊರ್ದಕ್ಲೆ ಒಂತ ಜನ ಊರ್ದಕ್ಲೆ ನಮ್ಮ ಕುಳ್ಳ ಮಳಂತೆ ಅದು ಕೆಲ್ತಂಗಡ ಅಂಚ ಅಂಚಿನಾಗಲೇನು ಮಾಡಿದೆ. ಹಾಯ್ ಗೈಸ್, ಇತ್ತಾಗಿ ಪಣೊಂದುಲ್ಲೆರ್ ಮಾಡ ಅಂಚ ಅಂಚ ನಿಕ್ಲು ಮಾತ ಬಲ್ಲಿ ದಾಯಲ ಒಪ್ಪು ಹೋಗ್ತದೆ. ಎಂಕ್ಲೆಗ್ ಫ್ರೀ ಕೊಡ್ತಾರೆ ಹಾಕಿಲ್ಲ ಅವು ಬೇಕು ಜನ. ನಿಕ್ಲು ಬಲ್ಲಿ ಸಪೋರ್ಟ್ ಹಾಕಿಲ್ಲ ಬಿಸ್ನೆಸ್. ಎಂಕಲ ಅಂದ್ರೆ ಚರ್ಮರಿ ತಿನ್ಲೆ ಬರ್ತದೆ ಹೊರದಿಂದ ಕೂಡ ಯಾರು ಗುಡಾರ ಗುಡಾರ ಏನು ಮಾರ್ರೆ ನಾಡೊಂದು ಬರ್ತೀರಿ ಎಂಕಲ ಸಹ ಚರ್ಮರಿ ನಾಡೊಂದು ಬರ್ತೀರಿ. ಕತ್ತಲು. ಓಕೆ. ರೆಡಿ ಮಲ್ಪುನ ದಾಲ ನೇತ ಅಂಗಡಿದ ಓಲ ಕನಪುಜಿ ಒಂದು ಒಂದು ಕನಪುನೆ ಒಂದು ಕಾಯಿ ಮುಂಚಿದ ಒಂದು ಕಸ್ಕಸ್ ಫ್ಲೇವರ್ ಪಾಡೋಡು ಬನ್ನಿ. ಪುದೀನ ಶುಂಠಿ ಪೂರ ಪಾಡುವೆ, ಸಕ್ಕರೆದ ನೀರು ಪಾಡಿ ಬಕ್ಕ ಪುನರ್ಪುಲಿ ಮ್ಯಾಂಗೋ ಪೈನಾಪಲ್ ಉಂಡೆ ಅಂತ ಓ ಪಾಡೋಡು. ಪುನರ್ಪುಲಿ ಪಾಡೋಡಾ? ಇಂಚ ಬತ್ತಲೆ ಪರೋಚಿ ಸೋಡಾ ಪಾಡು. ಪರೋಚಿ ಪರೋಚಿ. ಮೈಕನ್ ಕೈತಾತ್ತಲೆ. ವಾವ್ ವಾವ್ ವಾವ್, ಮೊಜೆಂಟಾ ಕಲರ್, ವಾವ್ ವಾವ್ ವಾವ್, ಕ್ಯಾ ಬಾತ್ ಹೈ. ಅಚ್ಚಾ ಅಚ್ಚಾ, ಎತ್ತ ಎಂಚ ಫುಲ್ಜರ್ ಯಾನ್ ಈತ ನಾಡೊಂದು ಬತ್ತೆ ಶಾಪ್ ಎಂಕೆ ಮೂಲೆ ತೆಗಿನ ಫುಲ್ಜರ್ ಏನ ಎಂಚ ಸ್ಪೆಷಲ್? ಸ್ಪೆಷಲ್ ನಮ್ಮನೆ ಎಲ್ಲ ರೆಡಿ ಮಾಡ್ತೀವಿ. ಶುಂಠಿ ಪುದೀನ ಕಾಯಿ ಮುಂಚಿದ ಚಾಟ್ ಮಸಾಲ ఒక ಜಲ್ಜೀರಾ ಎಡ್ಡೆ ಮುಂಚಿದ ಪಾಡು ಅದೇ ಬಾಕಿ ಪಿಡಿ. ಬೇತೆ ಎಂಚ? ಇಂಚಿನ ಜಾತ್ರೆ. ಜಾತ್ರೆ ಎಂಚ ಬೀದರ್ ಶಾಪ್? ಶಾಪ್. ಓಲು ರೇಷನ್ ಅಂಗಡಿ ಐತಿ ಪೂರ ಕ್ಯಾಂಟೀನ್. ಹೌದಾ? ಫುಲ್ಜರ್ ಉಂಟಾ? ಬೇತೆ ಪುಲ್ಜರ್ ಉಂಡು, ಬೊಕ ಸೋಡಾ, ಲೈಮ್ ಸೋಡಾ ಉಂಡು, ಸೋಡಾ ಬೊಕ ಟ್ವಿಸ್ಟರ್ ಮತ್ತೆ ಮಸ್ತ್. ಅಂಚ ಬರೋಡು ಎಂಚ ಕಮನ್ ಪರ್ಲೆ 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 ಪರ್ಲೆ. ಶಾಪ್ ತೋಪಲೆ. ಆಂಡ್ ಕಾಂಡೆ ಆಂಡ್ ಪೂರ ಖಾಲಿ ಖಾಲಿ. ಜಾತ್ರೆ ಎಲ್ಲ ಮುಗಿಂಡು. ಚಲೆ ನಮ್ಮ ಇನ್ನಿತ್ತ ನಮ್ಮ ಇಡಿಗೆ ಮಾಡ್ಕೊಂಡಲ್ಲ. ರಾತ್ರಿ ಬೈದ ಇನ್ನು ಕಾಂಡೆ ಮಾಡ್ಕೊಂಡು. ಕಾಂಡೆ ಮಾಡ್ತದಲ್ಲ, ಅದೇ ತಲೆ ಫುಲ್ ಮುಗಲುಂಡು.